ಬ್ರಹ್ಮಲಿಂಗೇಶ್ವರ ಭಜನಾ ಮಂಡಳಿದ ಪೂರ ಸದಸ್ಯರೆಲ್ಲ ಉಳ್ಳೇರು ಎಂಗ್ ಪೂರ ಒಂಜೆ ಫ್ಯಾಮಿಲಿ ದಲಕ್ಕ ಇನ್ನು ಪುದರೇನೆ ರವೀಂದ್ರನೇ ಓಕೆ ಮೇರಾರ್ನ ಹೆಲ್ಪರ್ ಏನೇ ಸುಶಾನ್ ಓಕೆ ಇತ್ತ ನಮ್ಮ ಪೋಂದಿಲ್ಲ ಹೊರನಾಡು ಎಲ್ಲಿ ಆಯ್ತೇವು ಎಲಿತ ಗಣಪತಿನ ವಾಹನ ಎಲಿ ಅವು ಸೈಡ್ ದಾನೆಗೆ ಎಂಗಲೆ ಗೊತ್ತಿತ್ತು ಜಿ ಬೇಗ ಬಲ್ಲಿ ಎಂಕೊಂಜಿ ಕ್ಯೂರಿಯಾಸಿಟಿ ಏನ್ ಪಂಡ ಬೈಜಿ ದೇವಸ್ಥಾನಗ್ ಎಂಚ ಉಂಡು ತೂಕ ಪನ್ಪಿನ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ಅವ್ ಪನ್ಪತನಮ್ಮ ಇವಳೇ ವೀಣಾ ಪಾಣಿ ತುಂಗಾ ನದಿ ತೂವಲಿ ಏನೆಲ್ಲ ತಿಂಡಿ ಪಂಡವು ತಿನ್ಕೊಡು ದುಂಬುಗು ನಮ್ಮ ಉಂದುಪುರ ಪಾಡೋನಿತ್ತೇನೆ ಕುರ್ಲುಪುರಗಂತ ಪಾಡೋನಿತ್ತ ಮಾತೆರೆಗಿಲ್ಲ ಸಲ್ಮೇಲೆ ಯಾನನಿಕಲೆ ನಮ್ಮ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಕು ಇನ್ನು ಎಂಕಲ್ಲ ಶ್ರೀ ಬ್ರಹ್ಮಲಿಂಗೇಶ್ವರ ಭಜನಾ ಮಂಡಳಿಯಿಂದ 54ನೇ ವರ್ಷ ಅದು 55ನೇ ವರ್ಷಕ್ಕೂ ಕಾರ್ದಿ ಹೋದಲ್ಲ 5 ಸುಸಂದರ್ಭಗಳು ಎಂಕುಲೊಂಜಿ ದೇವಸ್ಥಾನಕ್ಕೆ ಪೂರ ಟೂರ್ ಪಿದಾರ್ದ ಒಡೆಬಂಡ ಶೃಂಗೇರಿ ಹೊರನಾಡು ಅಂಚನೆ ಕಳಸಕ್ಕೆ ಪಿದಾರ್ದ ಎಂಕುಲೊಂಜಿ 35 ಜನ ಮುಟ್ಟ ಉಲ್ಲ ಎಂಕನ ಭಜನಾ ಮಂಡಳಿದಾಗಲು ಒಂದು ಎಂಕಲ್ ಈ ವರ್ಷ ಮಾತ್ರ ಪೋಂದಿಜ್ಜ ಪ್ರತಿ ವರ್ಷ ಎಂಕಲ್ ಒಂಜೊಂಜಿ ಕಡೆಗೆ ಟೂರಿಗೆ ಪೋಂದಿದ್ದ ಅಂಚೆ ಇನ್ನು ಎಂಕುಲ್ ಬೈದಿನಿ ಶೃಂಗೇರಿ ಹೊರನಾಡು ಬಕ್ಕ ಕಳಶಾಗ ಅಂಚೆ ಇತ್ತ ಎಂಕಲ್ ಉದ್ಯಾವರದ ಪಿದರ್ದು ಇತ್ತೆ ಬಜಗೊಳ್ಳಿಡು ಉಂತುದ ಏನಕ್ಕೆ ಮನೆಯ ಚಾಪಾರೆಗೊಂಡು ಕಡದ ಒಂಜಿ ಏಳು ಕಾಲ ಅವನ ಕೆನೆ ಪಿದರ್ದ ಬೇಗ ಪಿದರ್ನ ಎಂಕಲಿಗೆ ಒಂಜಿ ದೇವಸ್ಥಾನ ಪೂರ ಪೋದು ಲಾಸ್ಟಿಗೆ ಕಳಶಾಗ ಪೋದದೆ ಅಲ್ಪ ಒಂಜಿ ಎಡ್ಡೆ ಒಂಜಿ ಕ್ಲೈಮೇಟ್ ಪುಡ ಅಂಚದುಪ್ಪನಗೆ ಎಂಕಲ್ತೆ ಬಜಗೊಳಿಗೆ ಚಾಪಾರೆಗೆ ಬೈದ ಏರೇರು ಲೇರ್ ಪಂಡದ ಅನಿಗೆ ಲೆಕ್ಕ ತೋಜಾದ ಬರಲ್ಲ ಬನ್ನಿ ಇಡ್ಲಿ ವಡ ಲಾಯ್ಕಪ್ ಇಡ್ಲಿ ವಡ ತಿನ್ನೊಂದಿಲ್ಲ ಅಜ್ಜಿಲ್ಲ ಇಡ್ಲಿ ವಡ ತಿನ್ನೊಂದಿರ್ಲೇರ ನಿಗಲೆಲ್ಲ ಮಾಡಿ ಕಾಮಲ್ ಇಡ್ಲಿ ಸಾಂಬಾರ್ ಇಡ್ಲಿ ಸಾಂಬಾರ್ ಬೋಡಿಗೆ ಹೂವಿಗೇನು ಓಡಿಯಾ ಬೇರೆಗೇನು ಓಡಿ ಹೂವಿಗೇನು ಬೋಡು ಮಸಾಲೆ ದೋಸೆ ಬಡಿ ಏನೇ ಬೋಡು ಪಲ್ಲೆ ಮಸಾಲೆ ದೋಸೆ ಬನ್ನಿ ದೋಸೆ ಪಲ್ಲೆ ಊರಗಳೆಲ್ಲ ದೋಜಲ ಏನೇ ಸ್ಪೆಷಲ್ ಬರ್ತಾರೆ ಎನ್ನ ಹೊಸ ವಿಡಿಯೋಗ್ರಾಫರ್ ಎನ್ನ ಮಗೆ ಒಂದು ವಿಡಿಯೋ ಅಲ್ಲೊಂದು ಪುನಃ ಎನ್ನ ಮಗೆ ತುಲೆ ಕಂಡೆಲ್ಲ ಏನಕ್ಕೆ ಏನ ಬರ್ತಿರೋದು ಏನು ಬರ್ತಾ ಚಾ ಮತ್ತ ಬರ್ದಾಂಡು ಲಾಯ್ಗಿತ್ತು ಎಂಕುಲು ಇಡ್ಲಿ ಬಕ್ಕ ವಡಗೆ ತೊಂಡ ಬಕ್ಕ ಕೆಲವು ಜನ ಮಸಾಲೆ ದೋಸೆಗೆ ತೊಂಡೇರು ಬಕ್ಕ ಟೀ ಕಾಫಿ ಮಾಲ್ಟ್ ಅವಡು ಹಾರ್ಲಿಕ್ಸ್ ಅವಡು ಬಾರಿ ಲಾಯ್ಗಿತ್ತು ಒಂದು ಹೋಟೆಲ್ ಲಕ್ಷ್ಮಿಗೆ ನಮಗೆ ಬಜಗೋಲಿಡು ತಿಕ್ಕೊಂಡು ಹೊರನಾಡು ಪುಪ್ಪಿನ ಆನ್ ದ ವೇ ನಮಗೆ ಬಜಗೋಲಿಡು ಹೋಟೆಲ್ ಲಕ್ಷ್ಮಿ ತಿಕ್ಕೊಂಡು ನಿಕ್ಕೆಲ್ಲ ಬರ್ತದೆ ಚಾಪರ್ದು ಹೋಗಿ ನಮ್ಮ ಟೂರಿಗೂ ಬೈದಿನ ಬಸ್ ಒಂದೇ ರೇಷ್ಮಾ ಒಂದೇ ಬಸ್ ನಮ್ಮ ಟೂರಿಗೆ ಬೈದೀನಿ ಒಂದು 35 ಜನಕ್ಕೆ ಆರಾಮ್ಸೆ ಕುಲ್ದಲ್ಲಿ ಏರಿಯರ್ ಬರ ವೈದ್ ಇರ್ತಲೆ ಪೂರ ಮಿತ್ತರನ್ನಲ್ಲ ಗಾಡಿ ಎಕಡೆ ತಿಕ್ಕದಿಚ್ಚೇರು ಏನಕ್ಕೆ ಬಂಡೆ ಯಾನ್ ಬಂದಾಗಷ್ಟು ಲೇಟ್ ಆದಿತ್ತು ಯಾನ್ ಹೈವೇ ಹಿಡ್ದೆ ಮಿತ್ತರ್ನಿ ಅಂಚಾದಿತ್ತು ಏರಿಯರ್ ಬರ ವೈದ್ ಇರ್ತಲೆ ಏಕಲ್ಲ ಬ್ರಹ್ಮಲಿಂಗೇಶ್ವರ ಭಜನಾ ಮಂಡಳಿದ ಪೂರ ಸದಸ್ಯರೆಲ್ಲ ಉಳ್ಳೇರು ಎಂಕಲ್ ಪೂರ ಒಂಜೆ ಫ್ಯಾಮಿಲಿ ದಲಕ್ಕ ಕೋಡದ ದಿನ ಎಂಕಲ್ ಕುಣಿತ ಭಜನಾ ತರಬೇತಿದ ಉದ್ದೀಪನ ಕಾರ್ಯಕ್ರಮ ಅಲ್ಲ ನಮ್ಮ ದೇವಸ್ಥಾನದ ಮಲ್ದ ಅವ್ಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ
ಯಾನೊಂಜಿ ರೆಡ್ ಶಾರ್ಟ್ಸ್ ಮಾಲ್ದೆ ಆಯ್ತಾ ಯೂಟ್ಯೂಬ್ದ ಯಾನ್ ಪಾಡುವೆ ಆಯ್ತು ನನ್ನ ಯೂಟ್ಯೂಬ್ ಚಾನಲ್ಡ್ ತೂಲೆನಿಗದು ತುಲೆ ಮೇರ್ ಭಾಸ್ಕರ್ ಬಂಗೇರ ಎಂಕಲ್ ಪ್ರೀತಿ ರೋಬೋಟ್ ಅಂದ್ ಲೆಪ್ಪ ಮೇರೇನು ಆ ಪಿರೋದ ಗುರ್ತಪ್ಪು ಎನ್ನ ಮಾಮ ದಿನೇಶ್ ಮಾಮ ಒಂದು ಸತೀಶ್ ಮಾಮ ಇವಾಗ ಎನ್ನ ಅಜ್ಜೇರ್ ಬೋರೋಡು ಪಿರೋದ ಅದು ಶಿವ ಮಾಮ ಅಂಚನೆ ಸುಮಕ್ಕೊಲ್ಲೇರು ಬೊಕ್ಕ ನಮ್ಮ ಒಂಜಿ ಭಗವತಿಯ ಸಮಾಜದ ಒತ್ತುಗುರ್ಕಾರ್ಲು ಉಲ್ಲೇರು ಮೂಲು ಸಂಜೀವ ಕೋಟೆಯನ್ ಅರ್ನ ಬುಡೇರಿಲ್ಲೇರು ಬೊಕ್ಕ ನಮ್ಮ ಅತ್ತಲೆ ಮೇರೇನೊಂಜಿ ಕರೆಕ್ಟ್ ಅನ್ನಿಗಳಿಗೆ ಇಂಟ್ರೊಡಕ್ಷನ್ ಕೊರೊಡೆ ಸತೀಶ್ ಪಂಡದ ಏನಕ್ಕೆ ಪಂಡ ನಮ್ಮ ದೇವಸ್ಥಾನ ಏನಲ್ಲ ಅದು ಪಡು ಮಾತೆರೆಲ್ಲ ಒಟ್ಟು ಮಲ್ಪುನ್ ಮೇರೆ ಮುಲ್ಪ ಶಶಿ ಆಂಟಿ ಇಲ್ಲೇರು ಅಂಜನಿ ಶಾಂತ ಆಂಟಿ ಮೊಗಲ್ ಪೂರ ನಮ್ಮ ಮಂಡಳಿದ ಸದಸ್ಯರು ಹಾಯ್ ಇತ್ತೆ ಮೇರುಲ್ಲರತೆ ಎಂಕಲ್ ಮೇರೆ ಎಂಕಲ್ನ ಭಜನ ಮಂಡಳಿದ ಆಧಾರ ಸಂಬಂಧಿ ಪನೊಲಿ ಭಾಸ್ಕರಾಚಾರಿ ಎಂಕಲ್ ಪೋಕೆಡ್ ಬಾಚಿಕ ಬಂತ ಪೂರಗಿಲ್ಲ ಇತ್ತೆ ಶಾಮದ ಬರ್ದು ಆನ್ ದ ವೇ ಟು ಹೊರನಾಡು ಇನ್ನು ಪುದರೇನೆ ರವೀಂದ್ರನೇ ಓಕೆ ಮೇರಾರ್ನ ಹೆಲ್ಪರ್ ಏನೇ ಸುಶಾನ್ ಓಕೆ ಇತ್ತೆ ನಮ್ಮ ಪೋಂದಿಲ್ಲ ಹೊರನಾಡು ಬಜಗೋಲ್ ಹಿಡಿದು ಏತು ದೂರ ಉಂಟು ಹೊರನಾಡು ಅಷ್ಟು 12 ಉಂಟದೆ ಟೋಟಲ್ ನಮಕ್ ಉಡುಪಿರ್ದು ಏತುಂಡು 115 ಕಿಲೋಮೀಟರ್ ಈ ರೇಸ ಮಾಡಿ ಇಂಚಿ ಉಂಡು ಡ್ರೈವಿಂಗ್ ಫೀಲ್ಡ್ ಇಡಲಾರ್ 15 ವರ್ಷ ಅಂಡಿ ವಾ ಅಂಚೆ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡು ಅವೇ ತೂಲಿ ನಮ್ಮ ಪೋಂದಿಲ್ಲ ಇನ್ನು ಎನ್ನ ಆಕ್ಚುಲಿ ವಿಡಿಯೋಗ್ರಾಫರ್ಗೆ ಫಂಕ್ಷನ್ ಇತ್ತಂಡ ಅಂಚಾರ್ ಬೈದು ಜರಿ ಯಾನೆನ್ನ ಮೊಬೈಲ್ ಶೂಟ್ ಮಾಡ್ತಂದಲ್ಲ ಇನಿ ತೂಕ ಎಂಚ ಹಾಪುಂಡು ನಿಗಲಿಗೆ ಇಷ್ಟ ಹಾಪುಂಡ ಏನಂದ ಇಂಕ ನಿಗಲ್ ಕಮೆಂಟೆಡ್ ಪನ್ಲೆ ಇತ್ತೆ ನಮ್ಮ ಹೊರನಾಡು ಸಿಕ್ಕ ಇತ್ತೆ ನಮ್ಮ ಕುದುರೆ ಮುಖದ ಎಂಟ್ರಿ ಕೊರೆಗೊಂಡು ಅಲ್ಪ ಒಂಜಿ ಚೆಕ್ ಪೋಸ್ಟ್ ಉಂಡು ಅಲ್ಪ ಸ್ಟಾಪ್ ಕೊಡ್ತೇರು ಇತ್ತೆ ನಮ್ಮ ಕುದುರೆ ಮುಖ ರೀಚ್ ಆತ ಜನನೇ ತುಂಡು ಚೆಕ್ ಪೋಸ್ಟ್ ಪಾಸ್ ಆಗೋದಿಲ್ಲ ಮಾತ್ರ ಅಲ್ಪ ಒಂಜಿ ಏನ ಒಂದು ರಿಸಿಪ್ಟಿಗೆ ತಂಡದೆ ಮುಲ್ಪೊಂಜಿ ರಿಸಿಪ್ಟಿಗೆ ತಂಡ್ರೆಂಡಿಗೆ ಅಂಚೆ ಉಂಟದಿತ್ತೇರು ಕುಡುಂಜಿ ಚೆಕ್ ಪೋಸ್ಟ್ ಇಡವೇನು ಕೊರ್ರೆಗುಂಡುಗೆ ನಡುಟು ಒಲ್ಲೊಂತಾರೆ ಅಂಚ ಅಂಚ ಇದ್ದಲೆ ಫಾರೆಸ್ಟ್ ಏರಿಯಾ ಅಲ್ಲಿ ಪೊರ್ಲುದ ವ್ಯೂ ಉಂಟು ಕಾಂಡದ ಪೊರ್ಲು ಕಲಸ ಬೋತಿನದ ಸಂಸೆ ಪೋನ ಗದ ಏನ ತಿಕ್ಕೊಂಡ ಪ್ಲೇಸ್ ಇಟ್ಟು ಪೋರೆ ಬಾರಿ ಖುಷಿ ಆಗ್ಬಿಡು ಕೂಲ್ ಉಪ್ಪುಡು ಆಗ ವೀವ್ಲ ಎಡ್ಡೆ ಪೋಡು ಅದು ಶೋಕದ ವ್ಯೂ ತುಲೆ on the way to ಹೊರನಾಡು ಫಾರೆಸ್ಟ್ ಏರಿಯಾ ಫುಲ್ ಲಾಯ್ಕುದು ಏರಿಯಾ ನಮಕ್ ಬಂದಾಗ ಒಂಜಿ ಹನುಮನ್ಗುಂಡಿ ಫಾಲ್ಸ್ ನ ತಿಕ್ಕೊಂಡು ಅವಕ್ಕೆ ಓಪನ್ ಉಂಡಿದ್ದೆ ಗೊತ್ತಿಜ್ಜಿ ಅವಾಗ ಒಂಜಿ ಕಡಂಬಿ ಫಾಲ್ಸ್ ಅನ್ನು ತಿಕ್ಕೊಂಡು ಅವಲ ತಿಕ್ಕೊಂಡು ಅದಕ್ಕೆ ಮುಲ್ಪ ತೂರಿ ಬಾರಿ ಎಡ್ಡೆ ವ್ಯೂ ಉಂಟು ಗಾಡಿ ಬರ ಬತ್ತಾಡ ಬೈಕ್ ಬಕ ಕಾರ್ ಬರ ಬತ್ತದ ಎಡ್ಡೆ ಫೋಟೋ ಶೂಟ್ ಮಾಡ್ಕೊಡಿ ಎಡ್ಡೆ ವೀವ್ ಅಂದವೇ ಹೊರ ಪೂರ ಕಲ್ಲಿ ಗ್ರ್ಯಾಂಡ್ ತೋಟೋಡು ಪೂರ ಜೀವಿರ ಅಲ್ಪ ಅಲ್ಪದಿ ಎಂಜಾಯ್ಮೆಂಟ್ ಸಶ್ಯಾಮ ಖುಷಿ ಅವನುಂಡತೆ ಅವು ಐತೆ ವರ್ಂಬಾರೆ ಆತಂಡು ಪೊರ್ತು ಆಂಡಲ ಎಡ್ಡೆ ಅಂದ ತೂವೇರಿಗೆ ಖುಷಿ ಆಗ್ಬೋದು
ಕೋಲ್ಡ್ ಉಂಟು ಮಣ್ಣ ಖುಷಿ ಅವನುಂಟು ಆತ ಮಸ್ತ್ ಕೋಲ್ಡ್ ಉಂಟು ಎಡೆ ಅಂದ ಲೀವ್ ಎಟ್ಟೆ ಉಂಟು ತುಲೆ ಒರಿಜೆ ಇದೆ ಮೂಲು ವೇದ ಚಗೋ ಎಂಚಾಗುಂಟು ಮಂಗೆ ದಿಕ್ಕಿನ ಗಾಯಕ ದೂರೆಗ್ ಆನ್ ದ ವೇ ರೋಡ್ ಪೂರ ಮಂಗೆ ಇರ್ತದೆ ಬಂದಾಗ ಕಿಂಜ ಒಂಜಿ ದೇವರನ್ನ ಗುಡಿಲ ತಿಕ್ಕೊಂಡು ಎಂಕಲೆ ಮನೆ ಡೈರೆಕ್ಟ್ ಹೊರನಾಡು ಪೋರು ನಾನು ಚೋಲ ಉಂತ ಇಜ್ಜೆ ಎಂಕಲ್ ಪಕ್ಕ ಉಂತಾರಗ್ಲ ಇಜ್ಜಿಕೆ ಮುಲ್ಪ ಅಲ್ಪ ಪಾರ್ಕಿಂಗ್ ಪೂರ ಇಜ್ಜತ್ ಉಂಡು ಅಂದ ಒಂದು ನಮ್ಮ ಈ ಕಡೆ ಕುದುರೆಮುಖದ ಎಂಟರ್ ಕೊರ್ನಾಗ ಒಂಜಿ ರಿಸಿಪ್ಟ್ ಕೊಡ್ದುಪ್ಪೆ ನಮಗೆ ಚೆಕ್ ಪೋಸ್ಟೆಡ್ ಅವೇ ನಮ್ಮ ಇತ್ತೆ ಮುಲ್ಪ ಕೊರೆಯ ಒಂಜರ ಗಂಟೆ ಬರ್ತಾರ ಅನ್ನೋದು ಒಂಜರ ಗಂಟೆ ಬರ್ತಾ ಅಪ್ಪ ಒಂದು ತಿಕ್ಕೊಂಡು ನಮಗೆ ಚೆಕ್ ಪೋಸ್ಟ್ ಅಲ್ಪ ಈ ರಿಸಿಪ್ಟನ್ನು ಮುಲ್ಪ ಕೊರೋಡು ನಮ್ಮ ಮತ್ತೆ ನಮ್ಮ ನೆಕ್ಸ್ಟ್ ಸ್ಟಾಪ್ ಬರ್ತದು ಹೊರನಾಡು ಎಡ್ಡೆ ವ್ಯೂ ಭಾರಿ ಖುಷಿಯಾಡು ಎಡ್ಡೆ ಕೋಲ್ಡ್ ಇರ್ತದೆ ಇತ್ತೆ ನಮ್ಮ ಆನ್ ದ ವೇ ಟು ಹೊರನಾಡು ನಮ್ಮ ಇತ್ತೆ ಸಂಸೆಗೆ ಬೈದ ಸಂಸೆದ ಒಂಜಿ ಎಡ್ಡೆ ಪ್ಲೇಸ್ ಉಂಡು ಮುಲ್ಪೊಂಜಿ ಗಣಪತಿ ದೇವಸ್ಥಾನ ಉಂಡು ಇತ್ತೆ ನಮ್ಮ ಅಡಿಗೆ ಪೋಯಿ ತುಲೆ ಎಂಚ ಉಂಡು ತೋಜ್ಪವೆ ನಾವು ಪ್ಲೇಸ್ ತುಲೆ ಬಾರಿ ಶೋಕುದ ಪ್ಲೇಸ್ ನಿಗಲೆ ಫೋಟೋಶೂಟ್ ಪೂರ ಮಲ್ಪೆರಿತ್ತಂಡ ಇಡೆ ಬರೋಲಿ ಚೋಗೋ ಎಂಚಾಡು ಚೂರು ರೋಡ್ ಸರಿ ಇತ್ತು ಜಾತೆ ಅಂಡ ಬಕ ಪೂರ ಸರಿ ಇತ್ತು ಎಂಚಾಡಿಯೇ ಮೊಗಲ್ ಪೂರ ಜೇದಿನ್ ಪಿರೌಡು ಅತೆ ಮೊಗಲ್ ಪೂರ ಜೇದಿನ್ ಎಂಕ್ಲ ಎದುರುಗೊಲ್ದೀನ್ ಅಲ್ಪ ಗಣಪತಿ ದೇವಸ್ಥಾನ ಉಂಡು ಬಕ ನಿಂಗೆಲ್ಲ ನೆಟೆ ಮತ್ತೆ ಫೋಟೋಶೂಟ್ ಮಲ್ಪೋಲಿ ಯಾನೊಂಜಿ ಲಾಸ್ಟ್ ಟೈಮ್ ಒಂಜಿ ಯೂಟ್ಯೂಬ್ ಶಾರ್ಟ್ಸ್ ಪಾರ್ದಿತ್ತೆ ಆ ಮೂಲೆಗೆ ದಿನ ಎಂಕಲಿಡೆ ಬತ್ತದ ಒಂಜಿ 2 ವರ್ಷ ಅಂಡು 2 ವರ್ಷ ಪಿರ ಬತ್ತಿತ್ತ ಇಡೇಕ್ ಬಾರಿ ಶೋಕದ ಪ್ಲೇಸ್ ಎಂಗಲ್ಲ ಮೂಲೆ ಅಸಿಸ್ಟೆಂಟ್ ಒಲ್ಲೇರು ಇಂಡಿದ ಶಾರ್ಟ್ಸ್ ಮಲ್ಪೆ ಬಂತೇರೆ ಅನ್ನ ತೋಡು ಅಂದ ಮೂಲ ಗಣಪತಿ ದೇವಸ್ಥಾನ ಉಂಡು ಅಂದ ಇರ್ಬೈದಾರೆ ಇಡೆಗ ಫಸ್ಟ್ ಟೈಮ್ ಅದೇ ನಿಶಾಮ ನಮ್ಮ ಪ್ಲಾನ್ ಇತ್ತು ಜೊತೆ ಒಂದು ಮಾತ್ರ ಎಡ್ಡ ಪ್ಲೇಸ್ ಉಂಟು ಬಾಚಿಕ ಎಂಚ ಉಂಟು ಪ್ಲೇಸ್ ಎಡ್ಡೆಣ್ಣತೆ ಎಸ್ ನಮ್ಮ ದೇವಸ್ಥಾನ ಪೋಯಿ ದೇವಸ್ಥಾನ ಅನ್ನಂದು ಅವು ಯಾರ ಕಡೆ ಇಂಟ್ರೊಡ್ಯೂಸ್ ಮಲ್ದೆ ಈಗಲೊಂದು ಜಾಗಕ್ಕೆ ಬತ್ತಿತ್ತು ಕಮೆಂಟ್ ಇಡ್ ಬನ್ಲೆ ಪುರ್ಲಾತನದೆ ಶೋಕ್ ಆತನ್ ಅವು ಎಲ್ಲಿ ಅತೆ ಎಲ್ಲಿ ಆತೆ ಅವು ಎಲಿತ ಗಣಪತಿನ ವಾಹನ ಎಲಿ ಅವು ಸೈಡ್ ದಾನೆಗೆ ಎಂಗಲೆ ಗೊತ್ತಿತ್ತು ಜಿ ಕನಿಗ ಹೇಗಾಯ್ತಾ ಆ ಟೂರು ಸೂಪರ್ ಇಂದ ನೀ ಮಲಗಿದ್ದಾಳೆ ಫುಲ್ ಸೂಪರ್ ಹೇಳು ನೋಡಿಲ್ಲಿ ಇಲ್ಲಿ ನೋಡು ಸೂಪರ್ ಹೇಳು ಕಾರ್ತಿಕ್ ನಾನು ನೋಡುವಾಗ ಅವ ಸ್ಟಾರ್ಟಿಂಗ್ ಇಂದ ಮಲಗಿದವ ಈಗ ಎದ್ದದೇನಲ್ಲ ಇನ್ನು ಮಲಗ್ಲಿಕ್ಕಿಲ್ಲ ಇನ್ನು ಡ್ಯಾನ್ಸ್ ಎಲ್ಲ ಉಂಟಾಯ್ತಾ ಅಮ್ಮ ಬೂರಿದಾಗೆ ಹೇಳಿ ಎಂಚಾಡಿ ಖುಷಿ ಆಡಿ ಅಲ್ಲ ಮೂಲಲೇರು ಹಿಂದೂ ಆಮಿ ಇತೆಂಕುಲ್ ಬತ್ತ ಹೊರನಾಡಗು ತುಲೆ ಮೂಲು ಎನ್ನ ಮಾಮಿಲ್ಲೇರು ಅಮ್ಮಲ್ಲೇರು ಜೋಕುಲು ಊರೊಲ್ಲ ಎಂಕಲು ಯಾನ್ ಫಸ್ಟ್ ಟೈಮ್ ಬರೋದು ಪುನ್ ಹೊರನಾಡಗು ಶೃಂಗೇರಿ ಗಂಡೆಲ್ಲ ಪೋತಾನು ಹೊರನಾಡಗು ಬೈದುಜಿ ಇತ್ತೆ ತೂಕ ಎಂಚೊಂಡು ದೇವಸ್ಥಾನ ಬಂದು ಊರೊಲ್ಲೇರು ಬೈದಾರೆ ವಿಜಯಕ್ಕ ದೇವಸ್ಥಾನಗ ಯಾ ಫಸ್ಟ್ ಬರ್ಪಿನ್ ಅಂದೆ ಮುಲ್ಪ ಬೋರ್ಡ್ ಪಾರ್ದೇರು ದೇವಸ್ಥಾನಕ್ಕೆ ಬನ್ನಗಗೆ ತುಲೆ ಆಂಜೋಕುಲು ಪ್ಯಾಂಟ್ ಶರ್ಟ್ ಪಂಚೆ ಪಾಡೋಡಿಗೆ ಅಂಚೆನೆ ಪೊಂಜೋ ನಗಲು ಬಕ ಜೋಕುಲು ಸಾಂಪ್ರದಾಯಿಕ ಉಡುಗೊರೆ ಸಾಂಪ್ರದಾಯಿಕ ಉಡುಪುಗಳನ್ನು ಪಾಡೋಡಂದು ಮುಲ್ಪ ಒಂಜಿ ಬೋರ್ಡ್ ಪಾರ್ದೇರು ಬಕ ಓಲ್ ತೂಂಡಲ ಒಂಜಿ ಆತ್ ಸೆಕ್ಯೂರಿಟಿ ನಗಲ್ ತೋಜೊಂದುಲ್ಲೇರು ಪಾರ್ಕಿಂಗ್ ನಮಕ್ ಒಂಜಿ ಗೈಡ್ ಕೊರ್ಪಿ ನಗಲ ಅದು ಪಡು ಎಡ್ಡೆ ಬಕ ಒಲ್ಪಲ ಮಾತಗಡೆ ಇಟ್ಲ ಕ್ಲೀನ್ ಉಂಡು
ದಾಲ ಪಂಡ್ರೆಗಿಜ್ಜಿ ಮಾತ ನಿಗಲೆಗ್ ಬತ್ತ ಸ್ಟೇ ಆಪಿನಂಡ ಮನದಾನಿ ಕಾಂಡೆ ದೇವೇರ ಅಲಂಕಾರ ಪುರ ಮಲ್ಪುಡ್ಡ ದುಂಬುದ ಒಂಜಿ ಪೂಜೆ ಉಂಟುಗೆ ಅವ ಪೂಜೆ ಎಲ್ಲ ಒಂಜಿ ಬಾರಿ ಶೋಕುಡೆ ನಿಗಲೆಗ್ ದರ್ಶನ ಆಪುಂಡು ದೇವೇರ್ನ ನಿಗಲ್ ದುಮ್ನಾನಿ ಬತ್ತಾಡ ಸ್ಟೇ ಅವರೆಗೆ ಒಂಜಿ ಆತ್ ರೂಮ್ಸ್ ಎಲ್ಲ ಮುಲ್ಪ ಅವೈಲೇಬಲ್ ಉಂಡು ನಿಗಲ್ ಬತ್ತಾಡ ನಿಗಲೆಗ್ ಗೊತ್ತಾಪುಂಡು ಬಕ ಓಲ್ ತೂಂಡಲ ನಿಗಲಿ ಬಿಲ್ಡಿಂಗೇ ತೋಜುಂಡು ಅಲ್ಪೊಂಜಿ ನೇತ್ರಾವತಿ ನಿವಾಸಗೆ ಅಂಚನೆ ಮಸ್ತ್ ಬಿಲ್ಡಿಂಗ್ಸ್ ಪೂರ ಉಂಡು ರೂಮ್ಸ್ ಪೂರ ಉಂಡು ನಿಗಲೆಗ್ ಸ್ಟೇ ಆಪಾರ್ಡ ಆಯ್ಡ ಪಕ್ಕ ಕಾಂಡದ ಬೇಗದ ಪೂಜೆ ಬಾರಿ ಎಡ್ಡೆ ಉಂಡಿಗೆ ಮುಲ್ಪ ಬೈದಿಜಿ ಮುಲ್ಪ ಬೈದಿನಗಲ್ ಪಂಡೇರು ಅಂಚ ದಿಸ ಪಿದೈಡ್ ಪುರ ಬಾರಿ ಶೋಕ್ ಉಂಡು ಉಲೈಡ್ ದೇವಸ್ಥಾನ ಎಂಚಾತನು ಅಭಿವೃದ್ಧಿ ಆತಂಡ ಅತ್ತದ ಏನೆಲ್ಲ ಉಂಡು ಅಂದ್ ಯಾನಿಗಳಿಗೆ ತೋಚ್ಪವೆ ಪೊಯ್ ಇತ್ತೆ ನಮ್ಮ ದೇವಸ್ಥಾನದ ಎಂಟ್ರೆನ್ಸ್ಗೆ ಬೈದ ತುಲೆ ಬಾರಿ ಶೋಕದ ದೇವಸ್ಥಾನ ಸ್ಟೆಪ್ಸ್ ಉಂಡು ಸ್ಟೆಪ್ಸ್ ಬಿತ್ತಾರೊಂದು ಇತ್ತ ನಮ್ಮ ಮಿತ್ತು ಪೋರೆಗುಂಡು ಎಂಕೊಂಜಿ ಕ್ಯೂರಿಯಾಸಿಟಿ ಯಾನ್ ಪಂಡ ಬೈಜಿ ದೇವಸ್ಥಾನಗ್ ಎಂಚ ಉಂಡು ತೂಕ ಪನ್ಪಿನ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ಚೋಗೋ ಈರ್ಲ ಬೈಜಾರತ್ತೆ ಫಸ್ಟ್ ಅದೇ ಬರ್ಪಿನಿ ಖುಷಿ ಅಂಡೆ ಅಲ್ಪ ಏನು ಜ್ಯೂಸ್ ಬರೇ ಪೋಯ್ನೆ ಮಜ್ಜಿಗೆ ಬರ್ನೆ ನಮ್ಮ ದೇವಸ್ಥಾನದ ಹೋಳಿಗೆ ಇತ್ತೆ ನಮ್ಮ ದೇವಸ್ಥಾನದ ಉಲೈ ಪೋಯ್ ಬನ್ನಿ ಮನಸ್ಸಿಗೆ ಪುರ ರೆಡಿ ಆತನಿಗೆ ಅಲ್ಪ ಲೆತ್ತೊಂದುಲ್ಲೇರು ನಮ್ಮ ಹೆಸರು ದೇವಸ್ಥಾನದ ಉಲೈ ಪೋದು ಕೈ ಮುಗಿದು ಪಕ್ಕ ನಮ್ಮ ಮನಸ್ಸಿಗೆ ಪೋಯಿ ದೇವಸ್ಥಾನ ಮುಲ್ಪ ನಿಗಲು ಸೇವಾ ಕೌಂಟರ್ ಚೀಟಿ ಮಲ್ಪೋಲಿ ತುಲೆ ದೇವರ ದರ್ಶನಕ್ಕೆ ಹೋಗುವವರು ತಮ್ಮ ಶರ್ಟ್ ಹಾಗೂ ಬನಿಯನನ್ನು ಕಡ್ಡಾಯವಾಗಿ ತೆಗೆದು ಹೋಗಬೇಕು ಮುಲ್ಪ ಏನ ಮಾತ ಸೇವೆ ಉಂಡು ತುಲೆ ನಿಗಲೆ ಗೋವು ಸೇವೆ ಕೊರಡು ದೇವರಿಗೆ ಐತೆ ಚೀಟಿ ಮಲ್ಪೋಲಿ ಇತ್ತೆ ನಮ್ಮ ದೇವಸ್ಥಾನದ ಉಲೈ ಪೋಂದುಲ್ಲ ಮುಲ್ಪ ಫೋಟೋ ಆವಡ್ ವಿಡಿಯೋ ಆವಡ್ ಮಲ್ಪ ರಿಜ್ಜಿಗೆ ಆ್ಯಂಡ್ ಕುಂಕುಮಾರ್ಚನೆ ಬಕ ಅಕ್ಕಿ ಸಮರ್ಪಣೆ ಮುಲ್ತ ಒಂಜಿ ಸ್ಪೆಷಲ್ ಪೂಜೆಗೆ ಅಂಚಾದ ಆ್ಯನ್ ಕುಂಕುಮಾರ್ಚನೆ ಬಕ ಅಕ್ಕಿ ಸೇವೆಯನ್ನು ಕೊಡ್ತೆ ದೇವಸ್ಥಾನದ ಉಲೈಡ್ ವಿಡಿಯೋ ಮಲ್ಪೇರು ಉಂಡೆಜ್ಜೆ ಗೊತ್ತಿಜ್ಜಿ ಅಂಚಾದ ಬಿದೈಡೆ ಆ್ಯನ್ ವಿಡಿಯೋ ಮಲ್ತಂದು ಶ್ರೀ ಆದಿಶಕ್ತ್ಯಾತ್ಮಕ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಹೊರನಾಡು ಉಂದೆತ ಒಂಜಿ ವಿಶೇಷತೆ ದಾದ ಪಂಡಂಡ ನಮ್ಮ ಇತ್ತೆ ಕುಂಕುಮಾರ್ಚನೆ ಅದು ಪಡೆ ಅಕ್ಕಿ ಸಮರ್ಪಣೆ ಅದು ಪಡೆ ಏನೇ ಒಂಜಿ ಚೀಟಿ ಮಲ್ತಡ ನಮಕ್ ಉಲೈ ಪೋರೆಗೆ ಅವಕಾಶ ಉಂಟು ದೇವಸ್ಥಾನದ ಗರ್ಭಗುಡಿದ ಎದುರುಡು ನಮಗೆ ಕುಲ್ಲುದು ಒಂಜಿ ದೇವೇರ್ನ ಒಂಜಿ ಎದುರುಡು ಅಚ್ಚಕ್ಕೆ ಏರುಲ್ಲೇರ ಆರು ಕುಲ್ಲುದು ನಮ್ಮ ಲೆಕ್ಕೊಡು ಒಂಜಿ ಪೂಜೆಯನ್ನು ಸಮರ್ಪಣೆ ಮಲ್ಪೇರು ಪ್ರಾರ್ಥನೆಯನ್ನು ಮಲ್ಪೇರು ನಮಗೆ ದೇವೇರ್ನ ಗರ್ಭಗುಡಿದ ಎದುರುಡೆ ಕುಲ್ಲುದು ದೇವೇರನ ಸ್ಮರಣೆ ಮಲ್ಪನ ಒಂಜಿ ಅವಕಾಶ ಸಿಕ್ಕೊಡು ಆಡ್ಬಕ್ಕ ನಮಕ್ ವಿದೈ ಬತ್ತಡ ನಮಕ್ ಒಂಜಿ ಪ್ರಸಾದದ ಕಟ್ಟದ್ಲ ನಮಕ್ ಕೊರ್ಪೇರು ಒಂದು ಬಾರಿ ಖುಷಿ ಆಡ ಇತ್ತೆ ಎಂಕುಲು ಒಣಸ್ದಡೆ ಪೋದಿಲ್ಲ ಬನ್ನಿ ಇತ್ತೆ ಒಣಸ್ದಡೆ ಬತ್ತ ಲಾಯ್ಕ್ ಸಿಸ್ಟಮ್ ಒಣಸ ಸಿಸ್ಟಮ್ ಬಾರಿ ಲಾಯ್ಕ್ ಇತ್ತೆ ಹೊರನಾಡು ವನಸ ಪೂರ ಆದ್ ನಮ್ಮ ಇತ್ತೆ ಗಾಡಿ ಓಲುಂಡ ಅಂತ ತುವೇರೆ ಪೋಂದುಲ್ಲ ಗಾಡಿ ದಡೆಗ್ ಒಂದೇ ಜನ ಗಾಡಿ ದಡೆ ಪೋತೇರು ಎಂಕಲ್ ಪರ ಇತ್ತು ಜನ ಒರಿದ ಇತ್ತೆ ಎಂಕಲ್ ಗಾಡಿ ದಡೆ ಪೋಂದುಲ್ಲ ತೂಕ ಗಾಡಿ ಓಲ್ದಿತ್ತೇರು ಬಂದು ಮುಲ್ಪನೆ ಗಾಡಿ ರೀಪಿನಲ್ಲಿ ಪೋಂಜಿ ಆಂಜನೇಯ ಸ್ವಾಮಿ ದೇವಸ್ಥಾನ ಉಂಡು ತುಲೆ ಇತ್ತೆ ನಮ್ಮ ಹೊರನಾಡು ದೇವಸ್ಥಾನ ಕಳಸ ದೇವಸ್ಥಾನಕ್ಕೆ ಬತ್ತ ಕಳಸ ಪೇಟೆ ಉಂಟು ಇತ್ತೆ ನಮ್ಮ ಭತ್ತ ದಕ್ಷಿಣ ಕಾಶಿ ಕಲಶೇಶ್ವರ ಸ್ವಾಮಿ ದೇವಸ್ಥಾನ ಕಳಸಗೆ ಊರಗಲ್ಲೊಲ್ಲ ನಮ್ಮ ಊರೊಲ್ಲೇರು ಗಾಡಿ ಉಂಟುದು ನಮ್ಮ ಏ ಚೋಗೋ ಏದ ಆದ್ಯ ಸಾಕಂಡೆ ಆದ್ಯಾಗ ಸಾಕಂಡೆ ಚಾರ್ವಿಗೆ ಸಾಕಂಡೆ ನಿಂಗಲ್ಲ ಸತೀಶ್ವರನ ಮಗಳು ಚಾರ್ವಿ ಹಾಯ್ ಬನ್ನಿ ಹಾಯ್ ನಾಚಿಗೆ ಹಬ್ಬಣಲ್ಲಿ ಪೂರ ಪೋಂದುಲ್ಲೇರು ಅಯೋಧ್ಯೆವಾಗೆ ನನ್ನ ಕೂಡ ಇಡೀ ಬೋರೆಂಡು ಶೃಂಗೇರಿ ಬೋರೆಂಡು ಇತ್ತೇನೆ ಅಯೋಧ್ಯೆವನೊಂದುಲ್ಲೇರು ಶೃಂಗೇರಿ ಆಡೆ ಬರೋ ಪೋರೆಂಡದೆ ಬೋಯ್ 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 ಬೇಗ ಬೋಲೆ ಬೋಯ್ ಒಂಜಿ ದೇವೇರ್ನ ಗರ್ಭಗುಡಿ ಉಂಡು ಆನೆ ಗಣಪತಿ ಹೆಣ್ಣುಗೆ
ಭಾರಿ ಕೂಲ್ ಉಂಟು ಫಸ್ಟ್ ತಂಪುಂಡು ಆ? ಆ. ಒಂದು ಗಂಡು ಆನೆ ಗಣಪತಿ ಗಂಡುಗೆ ಲೇ, ನಮ್ಮ ಒಲೈಪು ಒಂದುಲ್ಲ ದೇವಸ್ಥಾನದ ಕ್ಷೇತ್ರಪಾಲ ಸ್ವಾಮಿ ಗುಡಿ ಒಂದು ಇಂಚಿಡು ಸರ್ವಾಂಗ ಸುಂದರಿ ಅಮ್ಮನವರು ದೇವರನ ಗರ್ಭಗುಡಿ ಉಂಡು ಆಕಿಲ್ ಬಾರ್ದೇರು ಅಂಡಲ್ಲ ಚೂರು ತೋಜೊಂದುಂಡು ಕಂಡಿದ್ದು ಸರ್ವಾಂಗ ಸುಂದರಿ ಅಮ್ಮನವರಿಗೆ ಅಲ್ಪಾರ್ದು ಇಂಚಿ ಬಂದಾಗ ನಮಕ್ ಕಲಶೇಶ್ವರ ಸ್ವಾಮಿ ಪ್ರಸನ್ನ ದೇವರನ ಗರ್ಭಗುಡಿ ತೋಜಿದ್ ಬರ್ಕೊಂಡು ಮುಲ್ಪಲ ವಿಡಿಯೋ ಮಲ್ಪೆ ಇಜ್ಜಿಗೆ ಅಂಚದೆ ಮುಲ್ಪನೆ ಬಂದ್ ಮಾಡ್ತೊಂದುಲ್ಲೆ ಬಾರಿ ಶೋಕುದ ದೇವಸ್ಥಾನ ತುಲೆ ನಮಕಿತ್ತೆ ದೇವಸ್ಥಾನದ ಉಲೈ ಪೋನಗನೆ ಅಲ್ಲಿ ಕೊಡಿಮರ ತೋಜುಂಡು ಆಯ್ಡ್ ಬಕ್ಕ ದೇವಸ್ಥಾನದ ಉಲೈ ಪೋಯಿ ಬಕ್ಕ ನಮಕ್ ಈಶ್ವರ ದೇವರಂತೂ ಹೋಲಿ ಅಂಚೆನೆ ಸುಬ್ರಹ್ಮಣ್ಯ ದೇವರನ ದರ್ಶನ ಪಡೆಯೋಲಿ ಒಂದು ಕಲಶ ಭಾರಿ ಶೋಕುಂಡು ಪುರಾತನ ದೇವಸ್ಥಾನ ಅದು ಪೊಡುಂದು ಒಂದು ಇತಿಹಾಸದಾಲ ಗೊತ್ತಿಜ್ಜಿ ಎಂಕ್ ಆಂಡ ಭಾರಿ ಶೋಕುಂಡು ದೇವಸ್ಥಾನದ ವಾತಾವರಣ ಅಲ್ಲ ಪೂರಾಗಲ ಅಲ್ಪ ಅಲ್ಪ ಕುಲ್ದಿರ್ತಲೆ ಮಸ್ತ್ ತಂಪೈನ ಜಾಗ ಇತ್ತೆ ಕಲಶೇಶ್ವರ ಸ್ವಾಮಿ ದೇವರನ ದರ್ಶನ ಪಡೆಯುಂಡ ಅಂಚೆನಿ ಮುಲ್ಪ ಅನ್ನಪ್ರಸಾದ ಇತ್ತಂಡು ಎಂಕುಲು ಹೊರನಾಡಿಡೆ ಒಣಸ್ ಮಲ್ದ ಅಂಚೆ ಅದು ಮುಲ್ಪ ಅನ್ನಪ್ರಸಾದ ಸ್ವೀಕಾರ ಮಲ್ದಜ ಇತ್ತೆ ನಮ್ಮ ಮುಲ್ತುಡ್ದು ನೆಕ್ಸ್ಟ್ ಶೃಂಗೇರಿಗೆ ಪೋಂದುಲ್ಲ ಇತ್ತೆ ನನ್ನ ಶೃಂಗೇರಿ ಸಿಕ್ಕಗ ಪೂರೊಲ್ಲೇರು ಅಲ್ವ ಪೂರ ಅಂಗಡಿ ಉಂಡು ಐಟೆ ಒಂದು ಶೀತಕ್ಕು ಜರಕ್ ಬೊಕ ಒಂದು ಗರಂ ಮಸಾಲದ ಬೊಕ ಕೆಲವು ಮತ್ತು ಐಟಮ್ ಇತ್ತು ನಾವೇನು ಪೂರ ಗೆತ್ತನೊಂದುಲ್ಲೇರು ಅಂಚೆನೆ ಗೊಬ್ಬುನದ ಅಂಗಡಿಯಲ್ಲಿ ಉಂಡು ಜೋಕುಲ್ ಗೊಬ್ಬುನದ ಅಂಗಡಿ ತೂಗಿ ನಡೆ ಮುಟ್ಟಲ್ಲ ಅಮ್ಮನಗಲ್ಲ ಎಂಬುಡ್ ಪೂಜೆರು ಅಂಚೆ ಅಲ್ಪ ಒಲ್ಲೇರು ಪೂರಾಗೆಲ್ಲ ಶೃಂಗೇರಿಗೆ ಬೈದ ಕಳಸರ್ದು ಒಂಜಿ 2.25 ಗಂಟೆ ಗೆತ್ತೊಂಡು ಕಳಸರ್ದು ಬರ್ರೆಗ್ ಇತ್ತೆ ಬೈದ ದೇವಸ್ಥಾನದ ಉಲೈ ಪೋಂದುಲ್ಲ ತೂವಲಿ ದೇವಸ್ಥಾನ ಶೃಂಗೇರಿ ದೇವಸ್ಥಾನ ಇತ್ತೆ ಉಲೈ ಪೋಪನಮ್ಮ ಉಲೈಡ್ ಮೊಬೈಲ್ ಯೂಸ್ ಮಲ್ಪೇರುಂಡೆ ಜನ ಗೊತ್ತಿಜ್ಜಿ ತೂಕ ಮೊಬೈಲ್ ಯೂಸ್ ಮಲ್ಪೇರಿತ್ತ ನಾನು ವಿಡಿಯೋ ಮಲ್ಪೆ ಹೋಯ್ ಇತ್ತೆ ಉಲೈ ಪೋಂದುಲ್ಲ ತೂಕ ಉಲೈಡ್ ವಿಡಿಯೋ ಮಲ್ಪೇರುಂಡೆ ಗೊತ್ತಿಜ್ಜಿ ಮಸ್ತ್ ದೊಂಬುಂಡು ವಿಡಿಯೋ ಎಂಚೆ ಬರ್ಪುಂಡು ಗೊತ್ತಿಜ್ಜಿ ತೂಕ ಮಲ್ತೊಂದುಲ್ಲ ನಾನು ವಿಡಿಯೋ ಬಾರಿ ಪೊರ್ಲುದ ದೇವಸ್ಥಾನ ತೋಲಿ ಏನು ಬೈದ ಇಡೀಗ ಫಸ್ಟ್ ಗ್ಲಾಸ್ ಸುರುಕುಲ ಶೋಕುಂಡು ದೇವಸ್ಥಾನ ಮೂಲುಲ್ಲೇರು ಬಿಟ್ಟೇಲ್ರ ಜನ ತುಲೆಯಾ ಹಾಯ್ ಬಾ ನೆಂಚೊಂಡು ಉಚ್ಚಿಲದಲ್ಲಿ ಹಾಕೊಂಡ ನಮ್ಮ ಓಯ್ ಪೂರ ಪೋಂದುಲೇರು ನಮ್ಮ ಪೋಯಿ ಪಿರೌಡುಲ್ಲ ನಮ್ಮ ಅವು ನಮ್ಮನೆ ಟೀಮು ಪೋಪಿನಿ ನದಿ ನದಿ ಅವು ಪನ್ಪತನಮ್ಮ ವೀಣ ಪಾಣಿ ತುಂಗಾ ನದಿ ತೋಲಿ ತುಂಗಾ ನದಿ ಓಂಡು ಮೀನ್ ಅಂದ್ಯ ಮೀನ್ಲುಂಡು ತೋಜು ಜವು ತುಂಗಾ ನದಿ ನಮ್ಮ ಉಲ್ಲ ಇತ್ತ ಶೃಂಗೇರಿಡು എന്നൊട്ടുക്ക് നികലല്ലേ തോന്നില്ല ശൃംഗേരിക്ക് ഇപ്പൊ നമ്മ നദിക്ക് പോകുന്നില്ല തുലേ ನದಿಗೆ ಜಪ್ಪರಿ പോകുന്നിಲ್ಲ ತುಲೆ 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 ಎಸ್ ನಮ್ಮ ಭತ್ತ ಐತೆ ನದಿತ್ತ ತೀರೋಗು ಪೂರಗಲ್ಲ ತುಲೆ ಬ್ರಹ್ಮಲಿಂಗೇಶ್ವರ ಭಜನಾ ಮಂಡಳಿಗೆ ಜೈ ಸ್ವಲ್ಪ ಮಸ್ತ್ ಮೀನುಂಡು ತೂಕನಮ್ಮ ಮೀನುಲೇನು ಮತ್ತೆ ಭತ್ತನಮ್ಮ ಮುಲ್ಪೊಂಜಿ ವಿಶೇಷತೆ ಉಂಡು ಅವು ದಾದ ಪಂಡ ಅದೇ ಕಪ್ಪೆಗ್ ಸರ್ಪ ಅದೇ ಏನ ಆಶ್ರಯ ಕೊಡ್ತೀನ್ಗೆ ತೋಲಿ
ಮುಲ್ಪ ತೂಲೆ ನಿಗಿಲು ಒಂಜಿ ಸರ್ಪ ಉಂಡು ಅವು ಕಪ್ಪೆಗ್ ಏನ ಅನ್ಪೇರು ಆಶ್ರಯ ಕೊಡ್ತೇರು ಅಂದ್ರೆ ಎಂಕಲೆಗ್ ಪಂದಿತ್ತೇರು ಕಿಂಜಿದು ಮುಖ ನೆಟ್ಟೆಲ್ಲ ಬರೆತೇರು. ಜಗದ್ಗುರು ಶ್ರೀ ಶಂಕರಾಚಾರ್ಯರು ತಮ್ಮ ದಿಗ್ವಿಜಯ ಯಾತ್ರೆಯಲ್ಲಿ ಶೃಂಗೇರಿಗೆ ಚಿತ್ತೈಸಿದಾಗ ಮನಸ್ಸಿಗೆ ಆಹ್ಲಾದಕರವಾದ ಪ್ರಕೃತಿ ಸೌಂದರ್ಯದಿಂದ ಕೂಡಿದ ತುಂಗಾ ನದಿಯ ತೀರದಲ್ಲಿ ಸರ್ಪವೊಂದು ಬಿಸಿಲಿನ ತಾಪದಲ್ಲಿ ಬಳಲುತ್ತಿದ್ದ ಕಪ್ಪೆಯೊಂದಕ್ಕೆ ನೆರಳು ನೀಡಲು ತನ್ನ ಹೆಡೆಯನ್ನು ಎತ್ತಿದ ಅಪೂರ್ವ ದೃಶ್ಯವನ್ನು ಕಂಡರು. ಅಂಚ ಮಾತ ಬರೆತೇರು ಎಂಕಲೆ ಕಿನ್ನಿರ್ ಲಂಚನೆ ಬಂದಿತ್ತೇರು ಆ ಒಂದು ದೃಶ್ಯ ಮೂಲುಂಡು ತೂಲೆ ಮೀನುಂಡು ತುಲೆ ಇತ್ತೆ ಮೂಲ ಗೇಟ್ ದಲಕ್ಕ ಮಲ್ದಿರ ಏನೆಲ್ಲ ತಿಂಡಿ ಪಾಂಡವು ತಿನ್ಕೊಡು ದುಂಬುಗು ನಮ್ಮ ಒಂದು ಪುರ ಪಾಡೋನಿತ್ತೇನೆ ಕುರ್ಲು ಪುರಗಂತ ಪಾಡೋನಿತ್ತ ಅಂದಂದು ಪ್ಲಾಸ್ಟಿಕ್ ಪೇಪರ್ ಮಾತ ಪಾಡೋರ್ಚಿ ಏನಕ್ಕೆ ಮಾಡ ನಮ್ಮನೆ ನಮ್ಮ ಒಂಜಿ ಏನದ ಅನ್ಪಿನಿ ಜಲ ಸಂಪತ್ತುನು ನಾಶ ಮಲ್ಪೆರೆ ಬಲ್ಲಿಗೆ ನಮ್ಮ ಆಯ್ನತ್ತು ನಮ್ಮ ಜಲ ಸಂಪತ್ತುನು ಕ್ಲೀನ್ ದಿವೆರೆಗ್ ತಗೋಡು ಇಜಿರ ಒಂದಿನ ನಮಕ್ಕೆ ಭಂಗ ಬರ್ಪುಡು ತುಲೆ ತುಂಗಾ ನದಿ ಅತೆ ತುಂಗಾ ನದಿಯ ತೀರಡು ಇಲ್ಲ ನಮ್ಮ ಪೂರಗೆಲ್ಲ ಹೊರ ತಂಪಾಡು ಪೂರಗಲ್ಲಿ ಗತೆ ಖುಷಿ ಆಪುಂಡು ಮೂಲೆಗೂ ದೋಂಗಂದ ಒಂದುಂಡು ಮಸ್ತ್ ತಂಪುಂಡು ಕೋಲ್ಡ್ ಉಂಡು ಕಾರ್ ನೀರಿಗೆ ದೀವನಾಗ ಬಾರಿ ಖುಷಿ ಆಂಡು ನಿಗಿಲ ಈ ಒಂಜಿ ಜಾಗಗೂ ಬತ್ತದ ಖುಷಿ ಪಡ್ಲೆ ಬಂದಿ ನಿಗಲ ರಿಕ್ವೆಸ್ಟ್ ಮಲ್ತಂದುಲ್ಲೆ ಜೋಗುಲ್ಪುರ ಎಂಜಾಯ್ ಮಲ್ತಂದುಲ್ಲೇರು ಮುಲ್ಪ ಲಾಯ್ಕುಂಡು ಏನಕ್ಕೆ ಮಾಡ ಮುಲ್ಪ ಒಂಜಿ ಗೇಟ್ ದಲಕ್ಕ ಮಲ್ದೇರು ಅವು ಗೇಟ್ ಹಿಡ್ದು ಕ್ರಾಸ್ ಆದ ಪೋರೆಗೆ ಇಜ್ಜಿ ಅಂಚದು ಲಾಯ್ಕ್ ಆಂಡ್ ಎಂಜಾಯ್ ಆಂಡ್ ಇತ್ತೆ ಎಂಕಲ್ ದೇವಸ್ಥಾನ ಲೈ ಪೋಪ ಬಲೆ ಎಂಗಲ್ಲ ಭೂಮಿ ತುಲೆ ಜೈ ಶ್ರೀರಾಮ್ ಬನ್ನಿ ಜೈ ಶ್ರೀರಾಮ್ ಬಲಿ ಬಲಿ ಯಾಲ ಇತ್ತೆ ಭೂಮಿಲ ಬೋಪಿನ್ಯಾ ಬುಳ್ಳಿ ಇತ್ತೆ ಯಾನ್ ಜೋಕುಲ್ ನಡು ಬೋಪಿನ್ಯಾ ಪೊಯ್ ಜರ್ಪೆನಿಜಿ ನಡಪೋಡು ದೇವಸ್ಥಾನ ನಡು ಬಲಿ ಶೋಕೊಂಡದೆ ದೇವ ಹಾಯ್ ಬನ್ನಿ ಎಲ್ಲ ಹಾಯ್ ಬನ್ನಿ ಹಾಯ್ ಪೊಯ್ ಪೊಯ್ ಇತ್ತೆ ನಮ್ಮ ಉಲೈ ಪೋಯಿ ಉಲೈ ವಿಡಿಯೋ ಮಲ್ಪೇರು ಉಂಡೆ ಇಜ್ಜ ಗೊತ್ತಿಜ್ಜಿ ಬಟ್ ಪೋಯಿ ಇತ್ತೆ ಸೇವಾ ಕೌಂಟರ್ಗೆ ಬೈದ ಮುಲ್ಪ ತೂವಲಿ ಈಗಲಿಗೆ ಏನಡಲ್ಲ ಪೂಜೆ ಬಾತ ಕೊರ್ರೆಗಿತ್ತಂಡ ನಂಡಲ್ಲ ಪೂಜೆ ಕೊರೆತನ ಕೊರಲಿ ಮಗ ಎಂಕಲ ಅವು ಒಂಜಿ ಸೇವೆ ಕೊರಡದೇನಿಯ ಕುಸಾಸ ನಮ್ಮ ಕುಂಕುಮಾರ್ಚನೆ ವಿಶೇಷ ನೈವೇದ್ಯ ಅಂದ್ ಅವು ಮಾತ್ರ ಆಜಿ ಗಂಟೆ ಇಡ್ ಬೊಕ್ಕಗೆ ನಮ್ಮ ಇತ್ತೆ ದೇವಸ್ಥಾನದ ಉಲ ಹಿಡ್ದು ಪಿದೈ ಬತ್ತ ದೇವಸ್ಥಾನದ ಉಲ ಹಿಡ್ ವಿಡಿಯೋ ಮಲ್ಪೆರೆಜ್ಜಿ ಅವು ಅವಿರ್ದು ಜಾಸ್ತಿ ದಾದ ಪನ್ನಡ ವಸ್ತ್ರ ಸಂಹಿತೆ ಜಾರಿ ಆತನ ಮೂಲು ದಾದ ಪನ್ನಡ ಪೊಂಜೋಕ್ಲೆಗ್ ಎಡ್ಡೆನ ಟ್ರೆಡಿಷನಲ್ ಡ್ರೆಸ್ ಪಾಡುಡ ಈಗ ಶಾಲ್ ಉಪ್ಪೊಡೆ ಶಾಲ್ ಕಡ್ಡಾಯ ಅಂಜೋನಗ್ಲು ಪಂಚೆ ಪಾರ್ದಿತ್ತೆಡ ಮಾತ್ರ ದೇವಿನ ಸನ್ನಿಧಾನದ ಒಂಜಿ ಕಡಿಮುಟ್ಟ ನಮಕ್ ಒಂಜಿ ಅವಕಾಶ ಕೊರ್ಪೇರು ಪೋದು ಪ್ರಾರ್ಥನೆ ಮಲ್ಪುನ ಏರೇರು ಪ್ಯಾಂಟ್ ಟೀ ಶರ್ಟ್ ಪಾಡ್ದುಪ್ಪೇರು ಅಗಲೆಗ್ ಪರ್ಮಿಷನ್ ಇಜ್ಜಿ ಪೊಣ್ಣುಲೇರು ಜೀನ್ಸ್ ಟಾಪ್ ಪೂರ ಪಾಡ್ದುಪ್ಪೇರು ಅಗಲೆ ಪರ್ಮಿಷನ್ ಇಜ್ಜಿ ಶಾಲ್ ಕಡ್ಡಾಯಗೆ ಅಂಚದುಪ್ಪನಗ ನಿಗಲೊಂಜಿ ಆ ಒಂಜಿ ಪಾಯಿಂಟ್ ಮನಸ್ಸರು ದಿವೊಂದಿ ಒಂಜಿ ದೇವಸ್ಥಾನಕ್ಕೆ ಬಲೆ ಬೊಕ ಶೃಂಗೇರಿ ನಿಗಲೆ ತುವೇರಿಗೆ ಮಸ್ತ್ ಜಾಗೋಲುಲ್ಲ ತುಲೆ ಒಂದು ಆದಿಶಂಕರಾಚಾರ್ಯರ ಸನ್ನಿಧಾನಗೆ ಐತ ಮರ್ಗಿಲಿಡುಪ್ಪು ನಾವು ಗಣಪತಿ ದೇವರನ ಸನ್ನಿಧಾನ ಅಲ್ಪ ಪೂರ ಫೋಟೋ ವಿಡಿಯೋಗೆ ಪೆರೆಜಿ ಆಜಕ್ಕೆ ಐಕೋಸ್ಕರ ಏನು ಪಿದ ಹಿಡ್ದು ವಿಡಿಯೋ ಮಲ್ತಂದುಲ್ಲೆ ನಿಗಲ್ ಬತ್ತರಡ ಅಡೆಗ್ಲ ಪೂರ ಪೋಲೆ ಆಯ್ಡ್ ಬಕ್ಕ ಎಂಕುಲ್ ಕೂಡ ಎಂಕಲ್ ನದಿ ತಡೆ ಪೋಪ ಜೋಕ್ಲೆಗ್ ಮೀನಿಗ್ ಏನ ಮತ ಒಂದು ಪಾಡ್ರೆ ಉಂಡಿಗೆ ಆಯ್ಡ್ ಬಕ್ಕ ಎಂಕಲ್ ಅಲ್ತಿರ್ದು ಶಂಕರಾಚಾರ್ಯರ್ನ ಒಂಜಿ ಮಠ ಉಂಡತೆ ಅಡೆ ಪೋಪ ಆಯ್ಡ್ ಬಕ್ಕ ಅಲ್ತಿರ್ದು ನಮ್ಮ ಬ್ರಿಡ್ಜ್ ಉಂಡು ಬ್ರಿಡ್ಜಿಗ್ಲ ಪೋಪ ಜೋಕುಲೆಗ್ ಬಾರಿ ಖುಷಿ ಹೋರೆಗ್ ಅಂದ್ ಭೂವಿಗೆ ನಡಪುನ್ ಮಂಡ ಬಾರಿ ಖುಷಿ ತುಲಿ ನಡತಂದುಲ್ಲರು ಯಾನ್ ಉಲೈ ಪೋಪುಜಿ ಏನಕ್ಕೆ ಮಂಡ ವಿಡಿಯೋ ಮಲ್ಪೆರ್ ಇಜ್ಜಿ ಅಲ್ಪ ಐಕ್ ಬೋಡದ ಯಾನ್ ಪಿದೈಡೆ ತೋಜವನು ಇತ್ತೆ ನಮ್ಮ ಉಲೆ ತೋಲೈ ಪೋಂದುಲ್ಲ ತುಲಿ ಜೋಕುಲ್ಪುರ ಪೋಂದುಲೇರು ವಿದ್ಯಾಶಂಕರ ದೇವಾಲಯ ಬಲೆವನೊಂದುಲ್ಲೆ ವೇದಿತೆ ಯಾನ್ ಪೋಪೆ ತುಲೇತು ಶೋಕ್ ಅವಳ ಎಂಕಲ್ ಬೈಯದ ಪೊರ್ತು ಬೈದ ಬಾರಿ ಒಂಜಿ ತಂಪಿನ ವಾತಾವರಣ ಅಂದ ಪನೊಲಿ ಖುಷಿಯ ಒಂದುಂಡು ಎಂಕುಲು ಪಿದರ್ದಿನ ಟೈಮ್ ಕರೆಕ್ಟ್ ಇತ್ತನಿ ಎಂಕುಲು ಒಂಜಿ ಏಳು ಕಾಲೆಗೆ ಪಿದರ್ದ ಉಡುಪಿರ್ದು ಏಳು ಕಾಲೆ ಪಿದರ್ದಿನಗಲು ಒಂಜಿ ಕರೆಕ್ಟ್ ಟೈಮ್ಗೆ ಎಂಕುಲು ಇಡೆಗೆ ರೀಚ್ ಆತ ಒಡೆಗ್ ಫಸ್ಟ್ಗೆ ಎಂಕುಲು ಪೋಯಿನ ಹೊರನಾಡಿಗೆ ಅಲ್ತಿರ್ದು ಕಳಶ ಪೋಯ ಕಳಶ ಅರ್ದು ಇಡೆ ಪೋಯ ಒಡೆಗ್ ಇಡೆ ಬತ್ತ ಶೃಂಗೇರಿಗೆ ಇತ್ತೆ ದೇವಸ್ಥಾನ ಪೂರ ಪೋಯ ಇತ್ತೆ ಜೋರು ಬಡ ಒಂದುಂಡು ಅಂಚಾದ ಚಾಪರೆಗೆ ಪೋಂದುಲ್ಲ ಚಾ ಮಾತ ಪರ್ದಾಯಿ ಬೊಕ್ಕನ ಒಂದು ಬ್ರಿಡ್ಜಿಗೆ ಲೆಸೋಪೆ ಬಂತೇರು ತೂವೋಡು ಲೆಸೊಂ ಪೋಜೆ ಇಡುವಾಗ ಪಾತ್ರೆಗೆ ಇಜ್ಜಗಳ್ಡ ಅದೇ ಬ್ರಿಡ್ಜ್ ಪೂರ ಪೋಪೆ ಅಂತೀರು ಇತ್ತೆ ಪೂರ ಜೋರು ಬಡ ಆತನ್ಗೆ ಪೂರ ಎಂಕಲ್ ಹೋಟೆಲ್ ಪೋಂದಿಲ್ಲ
ಬ್ರಿಡ್ಜಿಗೆ ಸೋಂಬೋಡಿ ಇತ್ತೆ ತಿಂಡಿ ಮಾತ ತಿಂಡ ಬಾರಿ ಶೋಕ್ ಇತ್ತಂಡು ನಿಗುಲ್ಲ ಶೃಂಗೇರಿ ಬತ್ತಾಡಿ ಒಂಜಿ ಹೋಟೆಲ್ಗ್ ವಿಸಿಟ್ ಕೊರ್ಲೆ ದೇಗ ಪಂಡ ಬಾರಿ ಎಡ್ಡೆ ಇತ್ತು ಎಂಕುಲ್ ಚೈನೀಸ್ಗೆ ತೊನ್ನಿ ಎನ್ನ ಜೋಕುಲ್ ಬಕ್ಕ ಯಾನ್ ಒಂದು ಫ್ರೈಡ್ ರೈಸ್ ಬಕ್ಕ ನೂಡಲ್ಸ್ ಗೆತ್ತಂಡು ಲಾಯ್ಕ್ ಇತ್ತಂಡು ಬಕ್ಕ ವಾಟರ್ ಮೆಲನ್ ಜ್ಯೂಸ್ ಗೆತ್ತಂಡು ಲಾಯ್ಕ್ ಇತ್ತಂಡು ಬಕ್ಕ ಒಂಜಿ ಸರ್ವಿಸ್ ಆತಿ ಕ್ಲೀನ್ ಇತ್ತಂಡು ಲಾಯ್ಕ್ ಇತ್ತಂಡು ಒಂದು ದಾಲ ಪೇಡ್ ಪ್ರಮೋಷನ್ ಆತಿ ಯಾನ್ ಮಾಡಿ ಎನ್ನ ಹಾನೆಸ್ಟ್ ರಿವ್ಯೂ ಕೊರೊಂದುಲ್ಲೆ ಹೋಟೆಲ್ದ ಪುದರ್ದಾದ ಬಣ್ಣದ ಹೋಟೆಲ್ ಶ್ರೀ ಗಣೇಶ್ ನೆನಪದಿಲೆ ಒಂದು ದ್ವಾರದ ಅಲ್ಪನೆ ಉಂಡು ನಿಗೆಲ್ಲ ಬರ್ತದ ಈ ಒಂಜಿ ಹೋಟೆಲ್ ತಿಂಡಿ ತಿಂದು ಪೋಲೆ ಇತ್ತೆ ಶೃಂಗೇರಿ ಉಪ್ಪುನ ಶಾಪಿಂಗ್ ಕೆಲವು ಅಂಗಡಿ ಉಂಡು ಅಲ್ಪನೆ ಅಡೆಗೆ ಬೈದ ಎಂಕಲ್ ತುಲೆ ಮುಲ್ಪ ಮೊಬೈಲ್ ಪೂರಗೆ ಭಾರಿ ಶೋಕ್ ಉಂಡು ಒಂದು ಪೂರ ಮುಲ್ಪ ಪೂರಗೆ ತಂದೊಂದುಲ್ಲೇರು ಶಾಪಿಂಗ್ ಮಾಲ್ ತಂದುಲ್ಲೇರು ಪೂರಾಗೆಲ್ಲ ತೂಲಿ ಭಾರಿ ಎಡ್ಡೆ ಅಂಗಡಿ ಯಾಲೊಂದು 2-3 ಐಟಮ್ ಗೆತ್ತೊಂಡೆ ಜೋಕುಲೆಗೆ ಅಂದು ಮಸ್ತ್ ಜನ ಒಲ್ಲೇರು ಶಾಪಿಂಗ್ ಮಾಲ್ ತಂದು ಒಂದು ತೂಲಿ ಶಾಂತ ಅಂಟಿನಾಗೆಲ್ಲ ಪೂರ ಒಲ್ಲೇರು ಏನೋ ಗೆತ್ತೊಂದುಲ್ಲೇರು ಬ್ಯಾಗ್ ಪೂರ ದಿನಿಶಾವ ಕೆಲವು ಪರ್ಚೇಸ್ ಮಾಡ್ತೀರು ಗೋಣಿಡೆ ಹೊಸ ಓ ಅವಿಜ ನಮ್ಮ ಗೊಂಬೆ ಅರ್ನ ಗೊಂಬೆ ಬೈದು ಚೇರು ಐಕೊಂದು ಗೊಂಬೆಗೆ ತಂದೇರು ಸುಮಕ್ಕಲ ಕೆಲವು ಶಾಪಿಂಗ್ ಮಾಡ್ತಾರೆ ಅರ್ನ ಮೆಗ್ದಿ ಐದು ಚೇರು ಪರ್ಸದಲ್ಲಿ ಶಾಂತ ಆಂಟಿ ಪರ್ಸ್ಗೆ ತಂದೇರು ರಕ್ಷಣೆಗೆಲ್ಲ ತಂದು ಚೇರು ಅಗವಲ್ಲ ತಿರತೆ ಲತಕ್ಕೇನೆ ಇದೊಂಡರಿ ಅಲೆ ಬಾಲ್ಯದ ಗೈಟಲ್ಲಿ ಕೆಲವು ಉಂಡು ಪೂರ ಇನಿ ಮೂಲ ಕೆಲವು ಉಡ ಇರ್ತವೆ ಜೋಡ್ ದೊಡ್ಡನು ನಿಗೆಲ್ಲ ಬತ್ತಡ ಸ್ವಲ್ಪ ರೋಡ್ ಸೈಡ್ ಕೆಲವು ಅಂಗಡಿ ಎಡ್ಡೆದ ಅಡೆ ಬತ್ತದ ಶಾಪಿಂಗ್ ಮಾಲ್ ಪ್ಲಾನ್ ನನಗೆ ಏನದು ಮೇರ್ಲ ಏನನ ಗೆತ್ತೊಂಡೇರಿಗೆ ಏನೇ ಅವು ಟೊಪ್ಪಿ ಚಲಿತ ಟೊಪ್ಪಿಲೆ ಗೆತ್ತೊಂಡೇರಿಗೆ ಇದು ಶಾಪಿಂಗ್ ಪೂರಾಂಡ್ ಶಾಪಿಂಗ್ ಆವನಗನೆ ಕತ್ತಲೆ ಅಂಡಿ ಯಾನ್ ಪನಿ ಲೆಕ್ಕನೆ ಲಾಸ್ಟ್ ಮುಗಲ್ ಬ್ರಿಡ್ಜಿಗೆ ಲೆತ್ತೊಂದು ಪೋತಿನಿ ಹೆಜ್ಜಿ ಇತ್ತೆ ಬ್ರಿಡ್ಜಿಗೆ ಲೆತ್ತೊಂದು ಪೋತಿನಿ ಮಗಲಿಗೆ ಪೂರಗೆಲ್ಲ ಡ್ಯಾನ್ಸ್ ಮಲ್ಪವ್ಯಾನು ಈ ಬನ್ನಗ ಡ್ಯಾನ್ಸ್ ಮಲ್ಪೊಡು ಪನ್ನೊಂದಿತ್ತೇರು ಎಂಕಲ್ ಡ್ಯಾನ್ಸ್ ಮಲ್ದಜ ಇತ್ತೆ ಡ್ಯಾನ್ಸ್ ಮಲ್ಪೇರಿಗೆ ತೂಡಿ ಏರ್ಪ ಡ್ಯಾನ್ಸ್ ಮಲ್ಪೇರ ನಾನು ವಿಡಿಯೋ ಮಾಡುವೆ ತೂ ಒಂದು ತುಯ್ಯರು ಎಂಕಲು ಟೂರಿಗೆ ಪೋತಿನ ಒಂಜಿ ಕಿಂಜ ಒಂಜಿ ವಿಡಿಯೋ ಮಲ್ದಿತ್ತೇನು ಅವೇ ನಿಖಿಲ್ ತುಯ್ಯರು ನಿಖಿಲಿಗೆ ಇಷ್ಟ ಆತ ನಂದು ಎನ್ನದೆ ಇತ್ತೆ ಪೂರಗೆಲ್ಲ ಇಲ್ಲ ಪೋಯರು ಎಂಕಲ್ಲ ಉದ್ಯೋಗಕ್ಕೆ ಮುಟ್ಟ ಅವೇ ಗಾಡಿ ಪೋದು ಅಲ್ತಿನ ಪಕ್ಕ ಎಂಕಲ್ಲ ಇಲ್ಲಕ್ಕೆ ಕೂಡ ರಿಕ್ಷೋಡ್ ಬತ್ತ ಇತ್ತೆ ಮಾತಗ ಲಗನಗನ ಇಲ್ಲ ಪೋಯರು
ಟೂರಿಗೆ ಪೋನಾಗ ಎಂಚ ಬಂಡ ಒಂಜಿ ಖುಷಿ ಆಪುಡು ಮಾತಾಗಲ ಒಟ್ಟಿಗೆ ಸೇರಿದು ಪೋನಾಗ ಅವಿ ರಿಟರ್ನ್ ಬಂದಾಗ ಒಂಚೂರು ಬೇಜಾರಾಪುಡು ಅಯ್ಯೋ ಇನ್ನಿತ ದಿನ ಮುಗಿಂಡತ ಕೂಡ ಎಲ್ಲ ಕೂಡ ನಮ್ಮ ಡೇ ಟು ಡೇ ಲೈಫ್ ಸ್ಟಾರ್ಟ್ ಆಪುಡತ ಪಂಡದ ಒಂಥರ ಬೇಜಾರಾಪುಡು ಅಂಡಲ್ಲ ಮಸ್ತ್ ಖುಷಿ ಆಂಡ್ ಎಂಗಲ್ ಇಂಚೆನೆ ವರ್ಷಲ ಪೋಪ ಯಾನ್ ಆಕ್ಚುಲಿ ಒಂಜಿ 2 ವರ್ಷ ಆಂಡ್ ಟೂರಿಗೆ ಪೋರೆ ಪಸದು ಎಂಕ್ ತಿಕ್ಕೊಂಡಿತ್ತಜಿ ಟೂರ್ ಪೋರೆಗ್ ಆಂಡ ಒಂಜಿ 2 ವರ್ಷದ ಇಂಚಿ ಯಾನ್ಲ ನಮ್ಮ ಭಜನಾ ಮಂಡಳಿದ ಒಟ್ಟಿಗೆ ಟೂರಿಗೆ ಪೋಂದುಲ್ಲೆ ಇಂಚೆನೆ ನಾನು ಒಂದು ಜಾತೆ ಡೆಡ್ ವಿಡಿಯೋಸ್ ದೊಟ್ಟಿಗೆ ಯಾನಿಕ್ಲ ದುಂಬಗೆ ಬರ್ಪೆ ಎನ್ನ ವಿಡಿಯೋ ನಿಗಲ್ ತಗೊಂಡೆ ಒಪ್ಪುಲೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್